ಬೊತ್ತಿದ ಜನಕ್ಕೆ ಚಕ್ಕಿಂಗ್ ಬರ್ತಾರೆ ಕಂಡದು ಪಕ್ಕ ಪಕ್ಕದಿತ್ತದು ಬೊತ್ತಿನೊಲೆ ಪಾರ್ದು ಬಿಡ್ತ ಶಿವರಂಜನಿ ಕಂಡು ನಂದ ಜಿಡುಲಾಲು ತುಲೆ ಕೈಟ್ ಮತ್ತೊಂದಲ್ಲ ನನ್ನ ಅಪ್ಪ ನನ್ನ ಅಮ್ಮನಿಗೆ ಹೊಡಿತಾರೆ ಮೊಬೈಲ್ ಕೊಡಿ ಎಂದು ಇದು ಕೊರತೆ 200 ರೂಪಾಯಿ ಜಾಸ್ತಿ ಚೇತನ ಜಾತ್ರೆ ಅಲ್ಲ. Hi guys, welcome back to my YouTube channel. Englini ಓರಲ್ಲ ಗೊತ್ತಲ್ಲ ನನ್ನ ಸ್ಟಡಿ ಮೆಚ್ಚಿ ಜಾತ್ರೆ ನನ್ನ ಫ್ರೆಂಡ್ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮೂಲೊಟ್ಟೆ ಅಂಕಿತ ಉಲ್ಲಾಲ್ ನಿಮ್ಮಲ್ಲ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ ಇವಾಗ ಬಡ ಒಂದು ಜೋಕಲ್ಡು ಫುಲ್ ಅಡಿಗೆ ಒಂದೊಂದಿಲ್ಲ ಇದನ್ನ ಎಕ್ಸ್ಪ್ರೆಷನ್ ಮಾಡ್ತಿತ್ತ ನಮ್ಮನ ಹೋಯ್ರ ನನ್ನ ಮಕ್ಕಳೊಟ್ಟಿಗೆ ನೆಟ್ ಫುಲ್ ಹೊಡಿಕಿತ್ತು ಇವಾಗ ಅಂಚೆ ನಮ್ಮಲ್ಲಿ ಎಷ್ಟೊಂದಿಲ್ಲ ಅದು ಉಂಟು ಮರ ತುಲೆ ಪಾಪ ಜೋಕ್ಲೇನು ಕುಲ್ಲದಿರ ಮಾರೆ ಕುಲಿತ್ತೊಂದು ಬಾರೆ ಹಂಗೆ ಐನ್ ತೂದಿ ಮಲೆಗೆ ಬಾರಿ ದುಃಖ ಒಂದುಂಡಿ ಬಲಿತ ಪೋದ್ ಪನ್ಪಲಿಗೆ ಅಲ್ಪ ಉಂಟಲಿ ಎಂದು ಶಿವದೆತ್ತು ಕೊರ್ಪಲಿಗೆ ಶಿವ ಅದೆತ್ತು ಕೊರು ಪಾಪದೆತ್ತು ಕೊರ್ಪಲಿಗೆ ಶಿವ ಎತ್ತು ರಾಜಿನುದು ದೆತ್ತೊರ್ಪಲಿ ಮುನ್ನದು ದಂಡ 2 ಜನಕ್ಕೆ ಸರಿ ₹20 ದಾಯ್ತು ತಗೊಂಡಿಲ್ಲ ಅಲ್ಲ ದಾಯ್ತು ಬರೋಂಡು ತಲೆ ದಾದ ತುಪ್ಪನೆಯಾ ಟ್ರಿಪ್ಪಿಗೆ ಏನ ತುಂಬಿದ ಅಂಟಿ ಕೂಡ ಏನೋ ನನ್ನ ತೂದು ಕಾಸ್ಕೇನ ಅಲ್ಲ ತಾಲು ಕೈ ತೂದು ಕಾಸ್ಕೇನ ಅಲ್ಲತ್ತ ಇಲ್ಲಿಂದ ತಗೊಂಡದ್ದು ನೀನು ಶಿವರಂಜನಿ ಕಂಡು ನಂದ ಜಿಡುಲಾಲು ತುಲೆ ಕೈಟ್ ಮತ್ತೊಂದಲ್ಲ ಅಂಚಿ ತಿರ್ಗ ನನ್ನ ನೀನನ್ನು ಬಿಡ್ಪು ಜನ ಅಲ್ಲ ತುಯ್ಯಲು ನನ್ನ ಬಿಡ್ಪು ಜನ ತುಲೆ ಹಾಲಿ ಮೇಲೆ ನೇಗು ರೈಸೋದಿಲ್ಲ മിക്കി എഡ്ഡാവോട്ടു അത് ബുട്ടി കുറഞ്ഞെ ഏക്ക് പാടുന്നത് ഇത് നിങ്ങളേ ഉണ്ടാവില്ല കണ്ണ് ഗത്തന്യാ ഗത്താൻ പറഞ്ഞ ಪನ್ ಮರಂಜಿ ಡೈಲಾಗ್ ಬಂದ್ ಪಲ್ಲಿಗೆ ಪನ್ ಅಲ್ಲು ಯಾನೆ ಬಂದ್ಪೆ ಕನ್ನಡ ಯಾನೆ ಮದಿಮೆಗ್ ಇನ್ನೊಂದು ಚಪ್ಪಲ್ದ ಮಾಲೆ ಇನ್ನೊಂದು ಡ್ರೆಸ್ದ ಮಾಲೆ ಬಂದು ಪಾಡ್ದ ಮುರಣಿಂದದ್ದು ಚಪ್ಪಲ್ ಎತ್ತಿನಾದ್ರೆ ಪೊಸತ್ತಿದೆ ಕೂಡ ಒಂದು ಚಪ್ಪಲ್ ದುಃಖ ಅಂತ ಚಪ್ಪಲ್ ದುಃಖ ಮಾಲೆ ಅಲ್ಲ ಚೇತನ ಜಾತ್ರೆ ಅಲ್ಲ ತಾಳ ದೆತ್ತು ಬರ್ಲಿ ಹೆಂಗೆ ತಾಳ ದೆತ್ತು ಬರ್ಲಿ ಎಂಬಲ್ಲ ಫ್ರೆಂಡ್ಸ್ ಆಲ ಫ್ರೆಂಡ್ ಆಕಲ ಫ್ರೆಂಡ್ಸ್ 2 ಜನದ ಫ್ರೆಂಡ್ಸ್ ಮಜ್ಜಿಗೆ ಮಂಜಿ ಸ್ಪೆಷಲ್
ಬ್ಲೂ ಕಲರ್ದೊಂದು ಪರಿಯರ ಲವಿಲ್ ಮಿಲ್ಕ್ ಏ ಎಂಚ ಒಂದುಂಡು ಏತ್ ಎಕ್ಸೈಟ್ಮೆಂಟ್ ಆ ಒಂದು ಲೈನ್ ಪರಿಯ ಎಡ್ಡೆಪ್ಪ ಏರ್ ಕೈ ಹೋಯ್ತು ಇದು ಆನಾ ಅತ್ತ ಅಂಜೋ ಅಂಕಲ್ ನೆರೋಡಿತ್ತನ್ಯಾ ತಾತ तुला इंच मन पिरतो का ब्लू कलर इंचे वाडले ओशन सी ओशन ಬಂಡದೈತಾ ಸಿ ಬಂಡದೈತಾ ಓಷನ್ ಬಂಡ ಸಿ ತಬುದ ಬ್ಲೂ ಅತ್ತನ್ನ ಕ್ಲಿಕ್ ಕಮೆಂಟ್ ಅಂತಾರ अंदर लास्ट ब्लू पार्द कोर्जिना आई कई ओन पार्द कोर्जिना इन हर दो या ऊपर पेंग बनना तो जी नम मार्च ज्यूस पारंदुला बरदी पार्पुने निज्ज कुरे बंड कुरे ಎಂಬಲ್ಲ ऊपर पेंग ज्यूस ಬರ್ರೆಲ್ಲ ಕುರೆ ಗೋಬಿ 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 ಬಲೆ ಗೊಂಜಿ ಗೋಬಿ ತಿನ್ಪಕವ ಹೆಚ್ಚುರಿ చాలా కసరి అలాగే తినిపగా అందండి ಅವಳಾನ ಕೊಡ್ತಾಳಂడి ಇವಳು ಆನ ಕೊಡ್ತಾಳೆ ಬಡೊಂಜಿ ಅಜ್ಜಿರು ಕಾಸ್ಕೊಂಡೆ ಪಾಪ ಕೊರ್ಜಲ್ ಪರಿಯರೆ ಬಾಬಾ ಪರಿಯರೆ ಗೊಂಜಂಗಿ ಕಾಸ್ಕೊಡ್ತಾರೆ ಅಲ್ದಾಯ್ತು ಬ್ರ ಬಂದಿರಿ ಅಪ್ಪೆಗ್ ಅಂಚ ಇಂಚ ಅಂದ್ರ ಫಿಟ್ಟಿಂಗ್ ದೇವ್ರಿ ಮಲ್ಲ ಫಿಟ್ಟಿಂಗ್ ದೇವರ ಜಿ ಅಪ್ಪೆದು ಬಂದೆ ಅಪ್ಪೆಗ್ ಪುರ ಬಂದಿರ ದಾದನ ಪುರ ಅಪ್ಪೆಗ್ ಮಲಿಟ್ಟಿಡ್ಡು ಎಂಕಲ ಬೋರ್ಡ್ ಬೋರ್ಡ್ ಬಂಡ ಅಂದ್ ನಾನು ಸಪ್ರೇಟ್ ಪನ್ ಮಾಡಿದ್ದೆ ಪಾರ್ದು ದಾಲ್ ಹಾಕಿದ್ದಿ ₹30 ದಾಲ್ ಆಯ್ರಿಜ್ಜಿ ಗೋಬಿ ಬುಕ್ಕಲ್ಲ ತಿನ್ನೋಲಿ ನಿನ್ನ ಊರಿಗೆ ಬತ್ತನೆಗೆ ಇದೆತ್ತು ಕೊರುಡು ನಮ್ಮ ಕಾಡ್ಲು ಎಂಕ್ಲನ ಕಾಸು ಬರೋ ನಿಮ್ಮಲ್ಲಿ ಇಲ್ಲಡೆ ಕೊರಪೋಯವ ಅದು ಇಲ್ಲಡೆ ಗಮ್ಮತ್ತುಂಡತ್ತೆ ಕೋರಿ ಮತ್ತೆ ಮಸ್ತ್ ಜನ ತಿನ್ನುಂಡು ಒರ್ತಿನೆಲ್ಲ ಸುಕ್ಕ ತಿಂದು ಒರ್ತಿನೆಲ್ಲ ಕಬಾಬ್ ತಿಂದು ಮನಸ್ಸಂತ ಒರ್ತಿನೆಲ್ಲ ಮೂಲು ಇಲ್ಲಲ್ಲಿ ಪೂರನ್ನೆಲ್ಲ ಕೋರಿ ವೆಜ್ ಅಂತ ಸಾಂಬಾರು ನೀರು ಡಿಂಚ ನಮ್ಮ ಬ್ಲೂ ಕಲರ್ ಇಂಚಾಯ್ನಿಯಾ ತುಯಿನೆ ನಿಜ್ಜಿ ತುಲೆ ಸ್ಪೆಷಲ್ ದಾದೊಂಡು ಎಂಚೊಂಡು ಕಸ್ಕಸಿಜ್ಜಿ ಮಾರೆನ್ನಡು ಅಲ್ಲಿ ಏನಿಟ್ಟು ಕಸ್ಕಸಿಜ್ಜಿ ತುಕ ನಿಕ್ ಸೋಕು ಲಿಂಬೆ ಮುಂಚೆ ಪೂರ ನಿಕ್ಕಾರ್ದೇರಿ ನಿಂಗೆ ದಾಲಿದ್ದು ಕಸ್ಕಸ್ಲಿದ್ದು ದಾಲಿ ನಿಂಬಲೆ ಯಾರು ಕೊಟ್ರೆ ಆಯ್ತು ಬನ್ನಿ ಅಣ್ಣ ಹೇಳಿ ಕೊಡ್ತಾರೆ ಅಮೌಂಟ್ ಕೊಡ್ತಾರೆ పోయి నమ్మ వాళ్ళు కొట్టాలి ఓకే అండి ಯಾರು ಕೊಟ್ರೆ ಎಂಗ್ಲನ್ನ ತೂದಿ ಮಲೆ ಆಸಳೆ ಕಿತ್ತ ಆರ್ಡರ್ ಕೊಟ್ಟು ಐಕೆ ಎಂಗ್ಲು ಪನ್ನೇನು ಫಸ್ಟಿಗೆ ಕೇನೋಡು ಪನ್ಪುನೆ ಮಗಳು ತಿಕ್ಕಿದೇರು ಪ್ರತಿಮಲ ಚಮ್ಮಿಲ ಅಕ್ಲೆಗ್ ಇಂಬಲ್ ಐಸ್ ಕ್ರೀಮ್ ಕೊಡ್ತಾನೆ ಇಯತ್ತು ಹಾಲು ಹಂಚ ಇಂಬಲ್ ಎತ್ತು ಕೊಡ್ತಾನೆ ಮಲೆ ದಾರೆ ಗೊತ್ತಿದ್ದೀನಿ ಎಡ್ಡೆ ಮನಸ್ಸನ್ನು ಎಂಕ ಎತ್ತು ಕೊರ್ನಿ ಪ್ರತೀಕ್ಷ ಕೊನತ್ ಕೊರ್ನಿ ಅಲೆಗ್ ಥ್ಯಾಂಕ್ ಯು ನಾಲ್ಕು ಕೊರ್ನೆ ಮೂರು ಮೊಲ ಬುಧರ್ ಗೊತ್ತಿದ್ದಿ ಶಿವ ಈ ಅಂಕಿತಲ್ಲ ದಾಲ್ ಮಸ್ತ್ ಪೂರೆ ಗೈಸ್ ಲಿಪ್ಸ್ಟಿಕ್ ಕೊಡ್ತಿದ್ದಲ್ಲ ₹5 ಲಿಪ್ಸ್ಟಿಕ್ ₹50 ಲಿಪ್ಸ್ಟಿಕ್
ಕ್ಯಾಮರಾ 300 ರೂಪಾಯಿದ ಲಿಪ್ಸ್ಟಿಕ್ ಈಗ 200 ರೂಪಾಯಿ 100 ರೂಪಾಯಿ ಜಾಸ್ತಿ ಇಮ್ಮಲ್ಲಿ ಇತ್ತು ನಾಟಿ ಇರ್ತದೆ ಟ್ವಿಸ್ಟರ್ದು ಬರ್ತದ ಪ್ರತಿಮಾನಕ್ಲು ಜನ ಲೆಕ್ಕಡು ಪ್ಲೇಟ್ ಇಫ್ತಾರ್ ಬರ್ತನು ತಿನ್ಲೆ ಮಾರೆ ಬೆಚ್ಚ ಬೆಚ್ಚ ತಿನ್ನೋಡು ಎಂಗ್ಲ ಬರ್ಚು ಸ್ವಲ್ಪ ಒಂದೊಂದು ಕೋಲ ಮನೆ ಕೊಡ್ತೀವಿ ನಮಿತ್ತು ಲೈಕ್ ಅಲ್ಲ ಡ್ರೆಸ್ ಬಾರಿ ಇಷ್ಟ ಆಗ್ತದೆ ಅದು ತೋಜ ಬೊಚ್ಚ ಜನಕ್ಲೆ ನಡು ಹೊಯ್ಪಾರ ಮದ ತುಲೆ ಎನ್ನ ಲೆಕ್ಕಡು ಬಚ್ಚಂಗಾಯಿ ಎತ್ಕೊಂಡು ಚೂರು ಖಾರಪುರ ಪಾಡು ಖಾರಪುರ ಪಾಡ್ತೀನಿ ಹೀಗೆಲ್ಲ ಹಾಕಿ ತಿನ್ಬೇಕು ದೊತ್ತೋನು 10 ರೂಪಾಯಿ ದೊತ್ತೋನು ನಾನು ಕ್ಯಾಮರಾ ಆಫ್ ಮಂತ್ ನೆಟ್ಟಿದ್ದೆ ನಿಂಗೆ ಕೊಂಜಿಲ್ಲ ದಿಕ್ಕಂದು 20 ರೂಪಾಯಿ ಎತ್ತುಕೊರೊಂದಿಲ್ಲ ಇರುವ 40 ಐಜ ಮಾರೈತಿ ಶಿವನ ಲೆಕ್ಕಡು ಟ್ವಿಸ್ಟರ್ ತಿಕ್ಕೊಂಡು ಒಂಜಿ ಯಾವ ಪಾಪ ಎಂಗ್ಲೆಗ್ ಬೇಜಾರು ಹಾಕೊಂಡು ಅನ್ಸದು ಒಂಜೇನೆ ಯಾವ ಪಂಡೆ ಅಂಚ ಭಯಂಕರ ದೊಮ್ಮುಂಡು ಗಾಯ್ಸ್ ತುಲೆ ಓಂಡು ಟ್ವಿಸ್ಟರ್ ಆಂಡ ತುಲೆ ಕೋರಿನುಂಡು ಅದಾಯ್ತಾ ಎಂಗ್ಲು ಶಿವನ ಮಾಮಿನ ಇಲ್ಲಡೆ ಬರ್ತದ ಪನ ಪಾಡ್ವೆ ದಾದಪುರ ಉಂಡು ತುಲೆ ತುಲೆ ನೆಕ್ಸ್ಟ್ ಫ್ಯೂಚರ್ಡ್ ಶಿವಾಗ್ ಪೆತ್ತ ತುಲೆಗು ಕೋರಿ ರೊಟ್ಟಿ ಕೋರಿ ಸುಕ್ಕ ಉಪ್ಪಡೆ ಮುಖ ತರಕಾರಿ ದಕ್ಲೆ ಗಿಂಬಲ್ ತರಕಾರಿ ಈಗ್ಲಿತ್ತೆ ಶಿವ ಒಂಜಿ ಕಡೆ ಇಲ್ಲಡೆ ಬೋತಾನೆ ಇಂಕ್ 2 ಜನ ವೆಯ್ಟಿಂಗ್ ಮಂತೊಂದಿಲ್ಲ ಇಂಕಲ್ ತೋಟಕ್ಕೆ ಬರ್ತಿದ್ದ ಫೋಟೋ ತೆಗ್ತಾರೆ ಒಂಜಿ ರೆಡ್ ಫೋಟೋ ತೆಗ್ತ ಆತು ಒನ್ನ ಸಾಂಡ್ ನಾನು ಎಂಬಲ್ ಇಲ್ಲಡೆ ಪಾರುಂಡು ಗಂಟೆ ಮೂಜಿ ಗಂಟೆ ಅಂಡು ಮನಸ್ಥಳ ಅಂತರಿಜ್ಜಿ ದಾದಲ್ಲ ತಿಂದು ಬರ್ಪನೆ ಎಂಬಲ್ ಒಂಜಿ ತರವಾಡದ ಇಲ್ಲಡೆ ಪೋತಾರೆ ಮಾರೆ ನಲ್ಲ ವತ್ತಿ ಜಲ ಓಲಲು ತೋಜ್ಜಿ ಅಂಚ ಸೈಡ್ ವೈ ಬೆಳಕು ತೋಜು ದ್ವಾರ ತೋಜನ್ ಬಾರಿನ ತೋಜನ್ ಎಂಬಲ್ ಓಲಲಿಯಾ ಕಾಲ್ ಮನ್ಪು ಅಂಚ ಮುಲ್ಲೊಂಜಿ ನೆಟ್ವರ್ಕ್ ಲ ಇಜ್ಜಿ ಮಾರೆ ಏರಿಗಣ ಕಾಲ್ ಅನ್ಪುಗ ದಾದ ವಿಷಯ ದಾಲ ಇಜ್ಜಿ ಆತೆ ಎಂಕ್ಲು ಪ್ರತೀಕ್ಷೆ ಇಲ್ಲಡೆ ಬರ್ತದ ಶಿವ ತುಲೆ ಬೊಡ್ಚು ಬಂಡು ತಿನ್ನತ್ತ ಎಂಡೆಡು ತುಂಬ ಅಲ್ಲನೆ ತಿಂದಾಂಡು ಫಸ್ಟ್ ಯಾವ್ದು ಸ್ಟಾರ್ಟ್ ಅನ್ಪಡತ್ತಿ ಎಂಕ್ಲು ಪಿದಾಡಿಯ ಪುತ್ತೂರುಗು 4 ಜನ ತಿಂಬಲ್ ಹೊಡ್ತಿದ್ದ ನಮ್ಮನೆ 3 ಜನ ಪುತ್ತೂರು ಹೋಗಿ ನಮ್ಮ ಕಾಕಲು ಬೆಳ್ತಂಗಡಿ ಪೋಪನ 2 ಜನ ಅಂಬಲ ಮೆಗ್ಗಿ ಬರ್ತಾರೆ ಒಂಜಿ ಶಿವನ ಸ್ಟೋರಿ ಅಂದ್ರೆ ಇತ್ತು ನಿಕ್ಲೇಡ ಶಿವನ ಸ್ಟೋರಿ ನಮ್ಮ ಪ್ಯೂಸಿದ ಸರ್ ನಕ್ಲು ಮ್ಯಾಮ್ ನಕ್ಲು ತುಂಡ ಕ್ಷಮಿಸಲಿ ದಾದ ಸ್ಟೋರಿ ಬಂಡುಂಡತ್ತ ಒಂಜಿ ದಿನ ಎಂಗ್ಲು ಮೊಬೈಲ್ ಕೊನತ್ತದು ತಿಕ್ಕದು ಬಿಡ್ದಿತ್ತ ಅಂಚೊಂಡತ್ತ ನಮ್ಮ 3 ಜನದಲ್ಲ ಬುತ್ತಿದೊಲೆ ಎತ್ತುಂಡು ಎಂಕುಲು ಬುತ್ತಿ ತೆಕ್ಕದಿಜ್ಜಂಡು ಬುತ್ತಿ ತೆಕ್ಕದಿಜ್ಜಂಡು ಚಕ್ಕಿಂಗ್ ಬರ್ತ ಕಂಡದು ಪಕ್ಕ ಎತ್ತದು ಬುತ್ತಿದೊಲೆ ಪಾರ್ದು ಬಿಡ್ತ ಬುತ್ತಿದೊಲೆ ಕಜ್ಜಿಪ್ಪು ಅವು ಒಂದು ಮೂರಲ್ಲ ಅಂಚನೆ ಇತ್ತದು ತಿನ್ನ ಮಲ್ಲೆ ಎಂಕ್ಲಿಗೆ ಮೊಬೈಲ್ ಓಡು ನಂದು ದಿದಿತ್ತ ಆಯ್ತೊಟ್ಟಿಗೆ ಉಂಡತ್ತ ಮಕ್ಕಳು 2 ಜನ ಒಂಜೆ ಬುತ್ತಿ ಹಿಡಿದಿತ್ತ ಯಾನ ಬೇತೇನೆ ಬುತ್ತಿ ಹಿಡಿದಿತ್ತೆ ಅಂಡ ಮುಕ್ಕುಲ್ ದಾದ ಮ್ಯಾಮ್ ಬರ್ತದು ಕೊರ್ಲೆ ಓನುಂಡು ಜನ ನಿಕ್ಲೆನ ಚಕ್ ಮನ್ಪಂಜ ಮುಕ್ಕುಲ್ 2 ಜನದ ಎತ್ತು ಕೊರಿಯರು ಯಾನ್ ಕೊರ್ತಿಜಾವ ಎಂದ ಬಂಡೇರು ಚಕ್ ಮನ್ಪಂದಿ ಅಂಡ್ಲ ಕೊರ್ಜಿ ಬೋರ್ಡ್ ಉಂದೆ ಮುಕ್ಕುಲ್ 2 ಜನ ತಿಕ್ಕದು ಬೂರ್ದು ಈ ಶಿವನ ಒಂಜಿ ನಾಟಕ ತೋಡು ನಿಕ್ಕಲು ಎಂಚಿನ ಬುಲ್ತದು ಮ್ಯಾಮ್ನ ಹಗ್ಗ ಮಂತದು ನನ್ನ ಅಪ್ಪ
ನನ್ನ ಅಪ್ಪ ನನ್ನ ಅಮ್ಮನಿಗೆ ಹೊಡಿತಾರೆ ಮೊಬೈಲ್ ಕೊಡಿ ಎಂದು ಅಂಡುಕೊಂಡತ್ತ ರಂಪ ಬಂತದಲ್ಲ ಹಿಡ್ದು ಉಕ್ಕೊಂಡತ್ತ ನಾಟಕ ಅಂತಿದ್ದೆ ನಾಟಕ ಎಂಗ್ಲಿಗ್ಲು ಗೊತ್ತು ಜಿಮ್ಮಲ್ಲವ ಒಂದು ಗೋಡದಲ್ಪ ಈ ನಾಗವಲ್ಲಿ ಒತ್ತಲೆಕ್ಕ ಅವರ ಇಂಚವರ ಕುಜಲು ಅಂತು ಪೂರ ನಾಟಕ ಹಿಡ್ದು ಬುಕ್ಕ ಮ್ಯಾಮ್ ಪೋಯ್ ಬುಕ್ ತಿಳ್ತು ನುಲ್ಲಲ್ಲ ಒಂದು ಸೈಡ್ ತಿರ್ಗುದ ಅಪ್ಪಗನೆ ಗೊತ್ತಾಯ್ತು ಎಂಗ್ಲಿಗೆ ನಾಟಕ ಅಂತ ಹೇಳಿ ಲಾಸ್ಟಿಗೆ ಇಮ್ಮಲ್ಲ ಬೊಬ್ಬೇಗೆ ಉಣ್ಣತ್ತ ಬೇಡ ಇನ್ನು ಅಪ್ಪ ಮಿನಿ ಇವಳ ಅಮ್ಮನಿಗೆ ಹೊಟ್ಟೆ ಬಂಡದು ಅಗಲು ಕೊರಿಯರು ಮೊಬೈಲ್ ಇನ್ನೊಮ್ಮೆ ತರಬಾರ್ದು ಅಂಡೆ ನಮ್ಮ ರಿಕ್ಷಾಗೆ ವೇಟಿಂಗ್ ಅಂತ ಒಂದಿಲ್ಲ ಇವತ್ತು ಕೈತಲ್ಲಿ ಹಿಡಿದು ಹೋಯಿಲ್ಲ ಮರೆಗಾಡಿ ತುಲೆಂಬಲ ಕ್ಲಿಪ್ ಪೊಸತ್ತು ಇತ್ತ ಜಾತ್ರೆ ಹಿಡಿದು ತೊಂದೆ 10 ರೂಪಾಯಿ ಒಂದು ಪೊಸ ಓಕೆ ಸಾವಿರದ ವಾಚ್ 80,000 100 ರೂಪಾಯಿದ ಚಪ್ಪಲ್ 100 ರೂಪಾಯಿದ ಚಪ್ಪಲ್ 80,000 ಒಂಜಿ ಸೊನ್ನೆ ತೆಚ್ಚದ ಒಂದು ಬೋಲಂಡ ಅಕ್ಲೆ ಪಾರ್ದು ಆ ಕಂಪೆನಿದು ಬಾಲ ಫೈರ್ ಬೋಲ್ಟ್ ದೇ ತೂಲೆ ಗೈಸ್ ದೆನ್ ಸರ್ಚ್ ಮಂದು ತೂಲೆ ಬ್ರ್ಯಾಂಡ್ ಇಲ್ಲವೇ ಪೋನಿಲ್ಲ ಇಲ್ಲ ತಲುಪಲ್ಲೇ ಬೊಕ್ಕ ಗಂಟೆ ಇತ್ತು 4 ಕಾಲ ಅಂಟ ಮಸ್ತ್ ಖುಷಿ ಅಂಡ್ ಮಾತ್ರ ನನ್ನ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತದ್ದು ಶಿವ ಪ್ರತೀಕ್ಷಾ ನಕ್ಲೊಟ್ಟಿಗೆ ಅಂತ ಆಯ್ತಾ ಇಲ್ಲಡೆ ಎತ್ತೊಂದು ಬರುತ್ತೆ ಓಕ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತಾನಿಪ್ಲೆ ಬಾಯ್ ಬಾಯ್.